ಹರೇ ಕೃಷ್ಣ ಶುಭ ದಿನ ಮಾತೆರೆಗ್ಲ ಎಂಕ್ಲ ಕೃಷ್ಣೆ ಒಲ್ಜೆ ಇದ್ದ ತುಲ ಕೋಡೆದ ನಿದ್ರೆ ಪಿರಿದಿಜ್ಜಿ ಅಂಜಿನಿ ಕೋಪಡೆಲ್ಲೆ ಕಾಂಡ ಲಕ್ಕನಗನೆ ಕೋಪ ಇತ್ತದಿಲ್ಲ ಮುಟ್ಟುಡು ಜೊತೆ ಕೃಷ್ಣ ಕೃಷ್ಣ ಹರೇ ಕೃಷ್ಣ ಮಧ್ಯಾಹ್ನ ಪೂರ ಬೇಲೆ ಅದು ಜಿತ್ತಿ ಮೋನೆತಲೆ ಎಂಚ ಆತಂಡು 2 ದಿನ ನಿದ್ರೆ ಇದ್ದಂದ್ರೆ ಮೋನೆ ಒಂಥರ ಆತಂಡು ಅಂಚ ಮಧ್ಯಾಹ್ನ ಜೆತ್ತಾನು ಓ ದಾದಾ ಅವು ಅಂಚ ಕೃಷ್ಣಲ ಜೆತ್ತಿತ್ತ ಆಗ್ಲ ಸರಿ ನಿದ್ರೆ ಇದ್ದಂದು ಕಾಂಡೆವರ ವಾಮಿಟ್ ಅಂಡ ಆಗದ ಆನೆಂದು ಗೊತ್ತು ಜಿತ್ತೆ ಹುಷಾರುಲ್ಲೆ ಕಾಂಡ ಹಿಡಿದು ಮಧ್ಯಾಹ್ನ ಊಟ ಜತ್ತೆ ಇಂಕ ಸರಿ ನಿದ್ರೆ ಐಜ್ಜಿ ದಾಯ ಪಂಡ ಆಯವರ ಮಿಡ್ಲಿಡ್ಲಕ್ಕೇನಾ ಉಂಟು ನೀರು ಕೊಡ್ಪೆ ಆಡೋಡ್ಚಿ ಆಯವರ ಮಧ್ಯಾಹ್ನ ಲಕ್ಕಿ 3 ಗಂಟೆಗೆ ನಾನು ಒರೆಸಿದ ಪೂರ ಜೆತ್ತನಾಗ ಆಯ ಲಕ್ಕಿ ತನ ಒಂಚೂರು ದೋಸೆ ಪೂರ ಕೊಡ್ದು ಕೂಡ ಜೆತ್ತ ಬೆತ್ತದಂತ ಬೊಟ್ಟು ಜೆತ್ತೀನಿ ರಾತ್ರಿ ಸರಿ ಇಟ್ಟು ಜೆಪ್ಪೋಡು 3 ಜನ ಅಂಚನಿ ನೀನು ಪೋಪುಚ್ಚಿ ದೇವಸ್ಥಾನ ಎಲ್ಲ ನೇಮ ಎಲ್ಲ ಅಂಡು ಪೋಡು ಕೃಷ್ಣ ತಿರ್ತು ಪೋತಿ ಪೂವ ಪಂಡಡ ಮಾತಿರು ಒಂದುಲ್ಲೆ ಪೂವ ಪಂಡಿದಿಲ್ಲ ದೆಕ್ಕುನು ಎನ್ನೆಲ್ಲ ಒಂಜಿ ಕ್ಯಾನ್ ಉಂಡು ದೆಕ್ಕದು ಕೊರ್ಪಾರ ಹೋಗಿ ತಕ್ಕ ಕಂಡನ್ಯಡ ಬೇಲೆ ಅಲ್ಪ ಅವನ ಅವಸ್ಥೆ ತುಲ್ಲೆ ಆತು ಗಚ್ಪೇಷ್ಟ ತಕ್ಕೊಡು ಮಿನಿ ಯೋಗಿ ತಕ್ಕ ಏತು ಪುಣ್ಯ ಮಲ್ ತಿಪ್ಪೋಡು ಪೂಪಣ್ಣ ತೂದು ಕಲ್ಪಲೆ ಮಾತಾರಲ್ಲ ಬಯ್ಯದೊಂಜಿ ಬಾಜನ ದೆಕ್ಕದು ಬರ್ಲೆ ಬುಡೇತಿ ಅತ್ತೆ ಪೂಪಣ್ಣ ജീത്തുജ്ജനല്ലേ പേര് കൊണ്ടാരെ ದಕ್ಕೊಡ್ಚಿ ಮಾರೆ ಮೂಲ್ ತಿಕ್ಕೋನು ಒಕೇರಗಾವು ಬೊಬ್ಬೆ ಆಯ ಮಧ್ಯಾಹ್ನ ಅಂದೆ ಯಾನು ಪುರ ಒರೆಸುದು ಜೆತ್ತದ ಅತ್ತೆ ಅತನ ಲಕ್ಕಿ ಒಕ್ಕೊಂಜಿ ದೋಸೆ ಪೂರ ಕೊರ್ದು ಕೂಡ ಜೆಪ್ಪೆ ಈರ್ ಜೆತ್ತಾರ ಇನಿ ಪೋಯ ಅಮ್ಮ ನೀರು ಯಾವ ಬೋಡ ಬಸ್ಸಕ್ಕೆ ನಾನು ಕುಂಟಾಡ್ದೋಡು ಗಂಟೆ ಆಜಿಗಾಲ ಅಂಡಿ ಮಧ್ಯಾಹ್ನ ಜೆಪ್ಪುಜ್ಜಿ ಅನ್ನ ಜೆತ್ತಿಂಡು ಇಂಚಾನೆ ನಿದ್ರೆ ಸರಿ ಇಜ್ಜತ್ತ ಅಂದು ಜೆತ್ತಿನ ಇನ್ನು ಜೆಪ್ಪುಜ್ಜಿ ಮಧ್ಯಾಹ್ನ ನಿಕ್ಲೆ ಗೊತ್ತುಂಡತ್ತ ಏತು ಸಲ ಪನ್ಪರ ಅಂದು ಪನೋಡ್ಚಿ ನಾನು ಬಾಜರಾತನ ಸರಿ ಇಟ್ಟೆ ನೀರು ಪಡ್ಕೊಂಡು ನಾವು ಮಾತ್ರ ಪರ್ಪುನಿ ಚೋರ ನೀರು ಶ್ಯಾಮ ತುಲೆ ಮಲ್ಲಾತಿ ಯೋಗಿ ತಕ್ಕನವಲೊಂಜಿ ಕಂಜಿ ಪಾಡ್ರೊಂಡು ಶ್ಯಾಮ ಮುಲ್ತುಲ ಶ್ಯಾಮ ಅಂಚೆ ತೂಡು ಇಕ್ ನೀರು ಬೋಡ ಶ್ಯಾಮಗ ಹೊಸತ್ತು ಬಾಜನ ವೈದಿಂದು ಕೋಡೆ ಪರ್ ಹಬ್ಬ ಕೋಡೆತ್ತು ಮುರಾಣಿ ವೈದಿನಿ ಬಾಜನ ಎಲ್ಲ ನೇಮಗ ಪೋಡು ಕೋಡೆ ಉಂಡತೆ ಬ್ಲಾಗ್ ಮನ್ಪೆರ ಬ್ಲಾಗ್ ಮನ್ಪೆರತ್ತು ನಾಟಕದ ವಿಡಿಯೋ ಮನ್ಪೆರ ಬಲ್ಲಿ ಪಂತೇರು ಫಸ್ಟಿಗೆ ಮಾತಾಡ ರಿಕ್ವೆಸ್ಟ್ ಮಲ್ಪೇರು ನಾಟಕದ ವಿಡಿಯೋ ಮನ್ಪೋಡ್ಚಿನಿ ಸೊ ಅಂಚದನ್ನು ಮಲ್ತಿಜಿ ಭಾರಿ ಎಡ್ಡೆ ನಾಟಕ ಭಾರಿ ಶೋಕ ಆತುಂಡು ಅಂಚ ಅದು ಉಂಟಿನಿ ಜಿನಾನುಂಟು ಜಾತಿ ಪಡ್ಕೊಂಬಿಟ್ಟ ತೆಪ್ಪ ದೇವರದ ಏಟು ತರಬೇನೆ ಕಡಿಮೆ ಇಂಕು ನಿದ್ರೆ ಕಜ್ಜಾಂಡೆಲ್ಲ ತರಬೇನೆ ಆತಿಜಿ ಚೂರು ಆಪುಣ ಆತೆ ಮುಖ ಕಡಿಮೆ ಆಪುಣಿ ನೀನು ಬರ್ಪು ನಾನು ಮಸ್ತ್ ಶೆಕೆತ್ಕೊಂಡು ಕೋಡೆ ಮಸ್ತ್ ರಶ್ ಹಿಂಗೆ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ನಾಲ್ಕು ತಿಕ್ಕೇರು ಮಾತ್ರ ಖುಷಿ ಅಂಡು ತ್ರಿವೇಣಿ ಬೊಕ್ಕ 6 ನೆನಪಂಡು ತ್ರಿವೇಣಿ ಕುಶಾನ ಮಸ್ತ್ ಜನ ತಿಕ್ಕೇರು ಸಬ್ಸ್ಕ್ರೈಬರ್ ನಕ್ಲು ಥ್ಯಾಂಕ್ಸ್ ಅವೇ ಪಾತೆರ್ನಿಕ್ ಅವಳು ಜಾತ್ರೆದವ್ರು ಪಾತೆರ ಒಂದಿಜ್ಜಂಡು ವಿಡಿಯೋ ಮನ್ಪೆರೆಲ್ಲ ಇಜ್ಜಿ ಎಡ್ಡೆ ಅಪ್ಪುಜ ಅತ್ತ ಹೆಂಗಂತ ಪೋಯಿನವಳು ವಿಡಿಯೋ ಮಲ್ಪೆರನೆ ಅಪ್ಪುಜ ಅಂತ ನಾಚಿಗೆ ಹಾಕೊಂಡು ನಾಚಿಗೆ ಸಂಕೋಚ ಹಾಕೊಂಡು ವಿಡಿಯೋ ಮನ್ಪೆರ
ಅವರಿಗೆ ಪೂರ ಇನ್ಸ್ಟಾಡ್ ಮೆಸೇಜ್ ಮಾಡಿದೆ ಅಕ್ಕ ಇರು ಬೈದಿತ್ತಾರ ತಾಯ ಅಂತೂ ಅಂದು ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಮೋಕೆಗ್ ಅದಕ್ಕೆ ಪಂಡ ಪಾತೇರು ಬರತ್ತೆಲ್ಲ ಎತ್ತಿದಪ್ಪ ಅಂತ ಖುಷಿ ಆಗ್ತದೆ ಓಕೆ ಅಂಚನೆ ಏರ್ಲ ಇನ್ಸ್ಟಾಗ್ರಾಮ್ ಏರನ್ನೆಲ್ಲ ಫಾಲೋ ಮಾಡಿದ್ದಿನ ಫಾಲೋ ಮನ್ಪ್ಲೆ ಆಲ್ರೆಡಿ 1K ಆ್ಯಂಡ್ ಫಾಲೋವರ್ಸ್ ಇನ್ಸ್ಟಾಡ್ ನಾನು FB ಕಡಿಮೆ ಪಾಡೋನು ಫೋಟೋಸ್ ಕೂಡ ಇನ್ಸ್ಟಾಡು ಚೂರುಲ್ಲೆ ಪಾಡೋನು ಇಪ್ಪದು ಅದು ಆಡಲ್ಲ ಓಕೆನಾ ಇನ್ಸ್ಟಾಡ್ ಇತ್ತ ಫಾಲೋ ಮನ್ಪ್ಲೆ ಲಕ್ಷ್ಮೀ ವೃಂದಾವನ್ ಉಂಡು ಇಂಗ್ಲೀಷ್ ಇಡು ಬರುತ್ತೆ ಯೂಟ್ಯೂಬ್ ಉಡು ಕನ್ನಡ ಇಡತ್ತೆ ಐಟು ತುಳುಟ್ಟು ಸಾರಿ ಲಕ್ಷ್ಮೀ ವೃಂದಾವನ್ ಇಂಗ್ಲೀಷ್ ಇಡುಂಡು ಸೊ ಫಾಲೋ ಮನ್ಪ್ಲೆ ಓಕೆನಾ ಇಂದ ಸರ್ ಇತ್ತು ಬಾಜಲ್ಲಿ ಆಪ್ ಜೊತೆ ಒಂದು ಇರತ್ತ ಪೆತ್ತ ಇಂಕ್ಲ ಅತಿಗೇನಲ್ತ ಪೆತ್ತ ರಡ್ಜನ್ಲ ಇಂತಲ್ಲ ಅಲ್ಲ ಅಲ್ಲ ರಡೈವಂತು ನಾವು ವಸ್ತುತಿಲ್ಲ ನಿಕ್ಕ ಅವಳು ಪಾಜತ್ತೆ ಶ್ಯಾಮ ಇನ್ ಪರ್ ಅಲ್ಲದಾಯ ಪರ್ರ ಪಪ್ಪ ಅಲ್ಲ ಗುಚ್ಚಿ ನಿಕ್ಕ ನೀರೇ ಜಪ್ಪುಚ್ಚಿ ಅಡ್ಡಿ ಬಿಡೋರು ತೊಕ್ಕಡೆ ಒಂಜಿ ಅವು ನೀರುದಿದ್ದು ಅವಲೇ ಉಂಟು ನೋಡ ಐನೇ ತಗೊಂಡಿಪ್ಪಡ ಹಣ ಮಾತ್ರ ಬರ್ತೀನಿ ಪರ್ಪು ಜೋ ಯಾಕೆ ಅವ್ರವ್ರು ಯೋಗಿ ತಕ್ಕನಕ್ಲೆ ನೆಟ್ಮನ ಶೋಭಕ್ಕಲ್ಲಕ್ಕನೆ ಮಲ್ಕೊಂಡು ಇರತ್ತ ಬೆತ್ತ ಶೋಭತ್ತಿಗೆ ನಕ್ಲತ್ತ ಅಂಚದು ಸಲ ಜಾತ್ರೆಗೆ ಏರ್ಲೆ ಬೈಜರತ್ತಿಗೆ ನಕ್ಲು ನಮ್ಮ ಆನೆ ಹರೇ ಕೃಷ್ಣ ಶುಭ ದಿನ ಮಾಸರೆಗ್ಲ ಬೇರೆ ತುಲೆ ಕಾಂಡೆ ಕಾಂಡೆ ತುರಿತ್ತೊಂದುಲ್ಲೆ ಮುಂದಾಲೆಜ್ಜಿ ಪೊಲೆ ಪೊಲೆ ದುಂಪೊಲೆ ಕೈ ತಳ್ಳಿ ಕೋರಿಲ್ಲದಿ ಒಂದೇ ಜೀವದ ಪಜ್ಜಿ ಕೋರಿ ತಿಂಪ ನಮ್ದೆ ಸೀ ಪ್ರಜ್ಜು ಯಾರಕ್ಕದ ಇನಿ ಕಾಂಡೆ ನಿಲ್ಲಡೆ ಬೈದೆ ಅದಕ್ಕೆ ಪಂಡ ಇನಿ ಕತ್ತಲೆಗೆ ಸುಚ್ಚಿನಕ್ಕೆ ಬರ್ಪೆ ರೈಕ್ ಹೌದಾ ಇಚ್ಚಿಮ ಪಕ್ಕಡಂಡಿ ಬರ್ಪು ಚಿರಂಬೆ ಮುರನೆ ತಾಕಿ ಬತ್ತಿನ ಹೋಗಿ ಬೇಲೆನ ಎನ್ನ ಮಗೆ ಅವರಿ ತುಲೆ ಅವಳು ಪೋತೆ ಕಾಂಡೆ ಪೋತಿದ ಆಯ್ತಾ ತಿಂತೇನಾ ಬಿಡ್ತೇನೆ ಓ ಪ್ರಜ್ಜು ತುಲ ಮಂಡೆಗೆ ಮಾಡುವೇನು ಕೋಪ ಹತ್ತಿನ ಪಜ್ಜಿ ಕೋರಿ ತಿಂತಿನೈ ಕೃಷ್ಣ ಕಿರಿಕಿರಿ ಆಪ್ ನೀನು ತರವೇನಪ್ಪ ಉಳಿಪೊಡ್ಚಿ ಕೃಷ್ಣದಾದ ಅವಸ್ಥೆ ಏ ಅಬ್ಬ ನೀ ನಮ್ಮಕ್ಕ ಪೆರಡ್ಡೆ ಅಂತಿಲ್ಲ ಸ್ವೀದತ್ತಿತ್ತಿರು ಪ್ರಜ್ಜು ಕ್ಲೀನ್ ಮನ್ಪೆರಗ್ಯದ ಪ್ರಜ್ಜು ಹಾಂ ನಕ್ಲೈನ್ ಇಟ್ಟಾಂಡು ಬೇಲನ್ಪೆರ ಅಲ್ಪ ಕಂಡಾಡು ನಾಚಿಗೆ ಮುಳಿದಿಪ್ಪೆ ದೊಂಬುಗ ಬೋ ಕರಿಂಚಿದು ಎಂಕ್ಲಾಂಡು ಒಂದೇ ದಿನಟ್ಟು ಕರಿಂಚು ನಾನು ನಕ್ಲಿಗೆ ಅಭ್ಯಾಸ ಇತ್ತನ ಇಟ್ಟಾವು ಪಾಪ ಯಾನಿಕ್ಲಾಗಿತ್ತೆ ಒಂಜಿ ಪುಡಾದನ ಪೇರು ಹಿಡ್ದು ಎಂಚ ನಮ್ಮ ಒಂಜಿ ಕೀರ್ ಮನ್ಪೋಲಿಂದ ಪಂಡ್ ಕೊರ್ಪೆ ಆ್ಯಕ್ಚುಲಿ ನಮ್ಮ ಇಲ್ಲಲು ಬಯ್ಯದ ಪೇರು ಕಾಂಡೆಗೆ ಏಪಲ್ಲ ದಿಪ್ಪ ಕೋಡೆದಾದ ಅಂಡು ಪಂಡ ಕೋಡೆ ರಾತ್ರಿ ಹೆಂಗೆ ಬೆಚ್ಚ ಮಲ್ಪರ ಆಯ್ತು ಅಂಚ ಪೇರು ಪೂರ ಪೂಡಾದಿತ್ತಂಡು ಆಯ್ತು ನಾನು ದಕ್ಕೊಂದು ಆಗಿ ನೈಟ್ ಒಂಜಿ ಕೀರ್ ಮಲ್ಪುಗ ಅಂದು ಕೀರ್ ಮಲ್ಪರ ತಯಾರಿ ಮಂತೊಂದುಲ್ಲೆ ಫಸ್ಟಿಗೆ ಪೇರಿನ ಅರಿತ್ತು ನೋಡು ಅರಿಪ್ಪನಾಗ ಆಯ್ತು ಅಡಿಟ್ಟು ತುಲೆ ಇಂಚೆ ಇಪ್ಪುಂಡು ಪನ್ನೀರ್ ಒಂದು ಪನ್ಪ ನಮ್ಮ ಕಜಿಪುಗು ಪೂರ ಪಾಡುವತ್ತೆ ಪನ್ನೀರ್ ಆಲ್ಮೋಸ್ಟ್ ಮಾತ್ರೆಗ್ಲೆ ಗೊತ್ತಿಪ್ಪುಂಡು ಇಂಚಲ ಆಯ್ಕೆ ಅರಿಪ್ಪುಡು ಆಯ್ತು ಪೇರ್ದ ಅಂಶ ಚೂರ್ಲ ಇಪ್ಪರ ಬಲ್ಲಿ ಅಪ್ಪ ನಮಕ್ ಪನ್ನೀರ್ ತಿಕ್ಕೊಂಡು ಪನ್ನೀರ್ ಮಸ್ತ್ ಟೇಸ್ಟಿ ಆದಿಪ್ಪುಂಡು ಪೇರು ಪುಡಂಡಲ ಮಲ್ಲ ಇಜ್ಜಾಯಿಂದ ದಕ್ಕನೈತ ಬದಲು ಇಂಚ ನಮ್ಮ ಟೇಸ್ಟಿ ಆಯಿನ ಕೀರ್ ಮಲ್ತು ತಿನ್ನೋಲಿ ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ತುಲೆಂಗಿ ಇತ್ತು ಪನ್ನೀರ್ ತಿಕ್ಕೊಂಡಿತ್ತೆ ಆಯ್ತು ಆಯ್ಕೆ ಅರಿತ್ತೊಂದೇನು ನೀರ್ದ ಪಸ ಇಪ್ಪೆರ ಬಲ್ಲಿ ಅಂಚಾದ್ರು నేను అప్పగప్పగల మన్పోలి నీకులో చిన్న పన్నీరేను ఫ్రిడ్జ్ ఇట్లా దివోలి తాళ తొందర ఫ్రిడ్జ్ ఇది మనదనిలా మన్పోలి నేను ముళ్ళు ಒಂತೆ ಇಪ್ಪನದ ಅಂಚೆ ಇತ್ತನೆ ಮಲ್ತು ಬುಡ್ಕ ಅಂದು ಮಲ್ಪು ಇತ್ತೆ ಯಾನು ಕೀರೇನು ಕೀರಿಗೆ ಫಸ್ಟಿಗೆ ಇತ್ತೆ ಯಾನು ಅಂತೆ ಮುಳ್ಳು ಪೇರು ದಿವೊಂದೆ ಮುಳ್ಳು ಬೆಚ್ಚ ಮಲ್ತನ ಪೇರುಂಡು ನಿಕ್ಲು ಒಂದು ವೇಳೆ ಬೆಚ್ಚ ಮಲ್ತನ ಪೇರಿಜಿನ ಫಸ್ಟ್ ಪೇರಿನ ಬೆಚ್ಚ ಮನ್ಪ್ಲೆ ಬೆಚ್ಚ ಮಲ್ತಾ ಇರ್ಬೇಕು ಸಕ್ಕರೆ ಪ್ಯಾಡ್ದು ನಿಕ್ಲಿಗೆ ಸ್ವೀಟ್ ಬೋರ್ಡು ಆಯ್ತು ಮಸ್ತ್ ಮಲ್ಪುನಕ್ಲಾಂಡು ಒಂಚೂರು ಮಸ್ತ್ ಸಕ್ಕರೆ ಬಾಡ್ಲೆ ಕಡಿಮೆ ಮೂಲೆನು ಒಂತೆ ಪನ್ನೀರ್ ಇತ್ತನೈತೆ ಅಂಚದು ಒಂತೆ ಸ್ವೀಟ್ ಮಲ್ತೊಂದುಲ್ಲೆ ಒಂಜಿ 3 ಚಮಚ ಸಕ್ಕರೆನ ಪಾಡ್ಯೆ ಅಂಚನೆ ಪೇರ್ಲ ಆತೆ ಒಂಜಿ ರೆಡ್ಡರೆ ಗ್ಲಾಸ್ ಪಾಡ್ದೆ ಆತೆ ಇತ್ತು ಸಕ್ಕರೆನ ಪಾಡೊಂದು ಲಾಯ್ಕ್ ಮಿಕ್ಸ್ ಮಲ್ತು ನೋಡು ಸಕ್ಕರೆ ಪೂರ ಕರವುಡು ಲಾಯ್ಕ್ ಸಕ್ಕರೆ ಕರವುಡು ಕರನೆಟ್ಟ ದಾಲ ಪಾಡ್ರ ಬೈಲಮ್ಮ ಸಕ್ಕರೆ ಕರ ನೆಡ್ ಬೊಕ್ಕ ನೆಕ್ ನಮ್ಮ ಪನ್ನೀರನ್ನೇ ಆ್ಯಡ್ ಮನ್ಪುಡು ಇತ್ತು ತುಲೆ ಪೇರ್ಲ ಕೊದ್ದೊಂದು ಬತ್ತಂಡು ಸಕ್ಕರೆ ಎಲ್ಲ ಕರ ಒಂದು ಬತ್ತಂಡು ಮತ್ತು ನೆಕ್ ನಾನು ನೆಕ್ಸ್ಟ್ ದೆತ್ತಿತ್ತನ ಪನ್ನೀರನ್ನ ಆ್ಯಡ್ ಮಲ್ಪೆ ಪನ್ನೀರ್ ಮಸ್ತ್ ಲಾಯ್ಕ್ ಬೈದಂಡು ತೋಲಿ ನಿಕ್ಲು ನೆನಿತ್ತ ಪನ್ನೀರನ್ನಕ್ಕೆ ಆ್ಯಡ್ ಮಲ್ಪುಗ ಪನ್ನೀರನ್ನ ಆ್ಯಡ್ ಮಲ್ತದು ಐನೊಂಚೂರು ಬೇಯರ ಬುಂಡ ಅಂಡ ನಮ್ಮ ಅತ್ತೆ ಮಸ್ತ್ ಡಿಸ್ಟರ್ಬ್ ಆവുന്നുണ്ട് ವಾಯ್ಸ್ ಅದಕ್ಕೆ ಪಂಡ ಎನ್ನ ಮಗಿ ಕೃಷ್ಣ ವಾಯ್ಸ್ ಕರ ಬುಡೊಂದಿಜ್ಜೆ ದಾದಕ್ಕೆ ಪಂಡ ನಾನು ಫಸ್ಟಿಗೆ ವಾಯ್ಸ್ ಕೊರ್ದಿಜ್ಜಾಂಡು ದಾದಕ್ಕೆ ಪಂಡ
ಮಸ್ತ್ ಡಿಸ್ಟರ್ಬೆನ್ಸ್ ಇದೆ ಅಂಚ ಇತ್ತೆ ವಾಯ್ಸ್ ಕೊರೊಂದುಲ್ಲೆ ಬಟ್ ಇತ್ತೆಲ್ಲ ನಮಗೆ ಬಿಡೊಂದಿಜ್ಜೆ ಅಂಚ ಡಿಸ್ಟರ್ಬ್ ದ ನಡುಟೆ ವಾಯ್ಸ್ ಕೊರೊಂದುಲ್ಲೆ ಸಾರಿ ತುಲೆ ಪನ್ನೀರ್ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ತೊಂದ್ಲೆ ಸಕ್ಕರೆ ಎಲ್ಲ ಕರಾದುಂಡು ಅಂಚನೆ ಪನ್ನೀರ್ ಪಾಡ್ದು ಇನ್ನು ಬೇಯರ ಬುಡುಡು ಪನ್ನೀರ್ ಬೇಗ ಬೇಯ್ಪುಂಡು ಒಂತೆ ಇಪ್ಪುನತ್ತೆ ಅಂಚಾದು ಮತ್ತೆ ಆತ್ನಿಟ ಪನ್ನೀರ್ ಬೇಯ್ನೇಟ ನಮ್ಮ ಮೂಲು ಈ ಕೀರ್ ಗಟ್ಟಿ ಆವಡಾಂಡ ಚೂರು ಅರಿತ್ತ ಪೊಡಿ ಪಾಡುಡು ಮೂಲೆಯನ್ನು 1 ಚಮಚ 2 ಚಮಚದ ಅರಿತ್ತ ಪೊಡಿ ದತ್ತುಂದೆ ಐಕು ಚೂರು ಪೇರ್ ಪಾಡ್ದ ಇನ್ನು ಲಾಯ್ಕ್ ಕಲಡ್ಡಲಿ ಅಂಟು ಪಂಡ ಗಂಟು ಬರ್ರ ಬಲ್ಲಿ ಅರಿತ್ತ ಪೊಡಿ ಉಂಡತೆ ಗಂಟು ಬರ್ರ ಬಲ್ಲಿ ಲಾಯ್ಕ್ ಮಿಕ್ಸ್ ಮಲ್ತೊಂಡವು ಇಜಿನ ಗಂಟು ಬತ್ತನ ನಮ್ಮ ಕೀರಿಗೆ ಪಾಡ್ನಾಗ ಒಂಥರ ಗಟ್ಟಿ ಅದು ಲಾಯ್ಕ್ ಆಪುಜಿ ಸೊ ಇಂಚ ಲಾಯ್ಕ್ ಮಿಕ್ಸ್ ಮಲ್ತೊಂಡ್ಲೆ ಇತ್ತೆ ಒಂದು ಪನ್ನೀರ್ಲ ಮೂಲ ಆಲ್ಮೋಸ್ಟ್ ಬೇಯೊಂದು ಬತ್ತುಂಡು ಇತ್ತೆನಕ್ಕೆ ಮಿಕ್ಸ್ ಮಲ್ತೊಂದ್ರೆ ಅರಿತ್ತ ಮಿಶ್ರಣ ಉಂಡತ್ತೆ ಐನ್ ಪಾಡ್ಗ ಅರಿತ್ತ ಪೊಡಿತ್ತ ಮಿಶ್ರಣ ಪಾಡ್ದು ಲಾಯ್ಕ್ ಕಲಡವಡು ಈ ಅರಿತ್ತ ಮಿಶ್ರಣ ಪಾಡ್ನಾಗ ನಮ್ಮ ಚಮಚಡಿ ಇಂಚ ಮಕ್ತೊಂದು ಇಪ್ಪೊಡು ಇಜ್ಜಿಂಡವು ಅಡೆಗೆ ಗಂಟು ಕಟ್ಲಿಕ್ಕೆ ಹಾಕೊಂಡು ಅವನೇನೆ ಪುಡ್ದಿವು ಅನ್ಲೆ ಲಾಯ್ಕ್ ಅವು ಫುಲ್ ಕ್ಲಿಯರ್ ಆವಡು ಅರಿತ್ತ ಪೊಡಿ ಪಾಡ್ದೆ ಒಂತೆ ಬೊರ್ತ ಅಂಚನೆ ನಿಕ್ಲೆ ಚಮಚಡೆ ಕಲಡವು ಒಂದಿಪ್ಪಲೆ ಅಂಚನೆ ಮೂಲೆ ಅಂಚೂರು ಏಲಕ್ಕಿ ಪೊಡಿ ಪಾಡ್ದೆ ಪರಿಮಳಗ ಬೋಡಿತ್ತಿನ ಪಾಡ್ಲೆ ಇಜ್ಜಿನ ಮಲ್ಲೆ ಇಜ್ಜಿ ಅಂಚನೆ ಅರಿತ್ತ ಪುಡಿ ಪುರ ಪಾಡ್ದೆ ಒಂಚೂರು ಬೇಯ್ಬೊಕ್ಕ ನಿಕ್ಲೆ ಮೂಲು ಕಲ್ಲರ್ ಆ್ಯಡ್ ಮನ್ಪುರ ಡಾಂಡ ಕಲ್ಲರ್ದ ಪುಡಿ ಇಪ್ಪುಂಡತ್ತ ಇನ್ನು ಆ್ಯಡ್ ಮನ್ಪುಲೆ ಆ್ಯಡ್ ಮಲ್ತು ಜನಲ್ಲ ತೊಂದರೆ ಇಜ್ಜಿ ಇತ್ತುಂಡು ಆ್ಯಡ್ ಮನ್ಪುಲೆ ಇಜ್ಜಿಂಡ ಮಲ್ಲೆ ಇಜ್ಜಿ ಕಲರ್ ಪಾಂಡ ಅಂತೆ ಲಾಯ್ಕ್ ತೋಜುಂಡು ಕಲರ್ಫುಲ್ ಆದಿಲ್ಲ ಇಪ್ಪುಂಡು ಅಂಚನೆ ನಮಕ್ ತಿನ್ರಲ್ಲ ತಿನ್ಕ ಅಪ್ಪುಂಡು ತೂನಾಗ ಲಾಯ್ಕ್ ತೋಜುಂಡ ತಿನ್ರಲ್ಲ ಮನಸ್ಸು ಅಪ್ಪುಂಡತ್ತ ಅಂಚ ಇತ್ತೆ ತುಲೆ ಫುಲ್ ಕೊದ್ದೊಂದು ಬೈತುಂಡು ಪನ್ನೀರ್ಲೆ ಬೇಯ್ತುಂಡು ಅಂಚನೆ ಅರಿತ್ತ ಪೊಡಿ ಪಾಡ್ದಿತ್ತ ಅವಲ್ಲ ಲಾಯ್ಕ್ ಮಿಕ್ಸ್ ಆದು ಫುಲ್ ಪೂರ ಬೇಯ್ತುಂಡಿತ್ತೆ ನಿಕ್ಲಿ ಬೊಂಡ ಕೇಸರಿಲ ಆ್ಯಡ್ ಮನ್ಪುಳಿ ತೊಂದರೆ ಇಜ್ಜಿ ಯಾನ್ ಮೂಲು ಡ್ರೈ ಫ್ರೂಟ್ಸ್ ಪಾಡೋದಿಲ್ಲ ಬಾದಾಮಿ ಗೋಡಂಬಿ ದ್ರಾಕ್ಷಿ ಪಿಸ್ತಾ ಅವು ಪೂರ ಡ್ರೈ ಫ್ರೂಟ್ಸ್ ನಿಕ್ಲೆಗ್ ಪಾಡೋದು ಅಪ್ಪುಣ ಇನ್ನು ಪೂರ ಪಾಡ್ಲೆ ಅಂಚನೆ ಖರ್ಜೂರೆಲ್ಲ ಪಾಡೋಲಿ ಈ ಕಡೆ ಮಲ್ತನ ಸ್ವೀಟ್ ರೆಡಿ ಆನೆ ಫ್ರಿಜ್ ಹಿಡ್ದಿತ್ತೆ ಸರ್ವ್ ಮಲ್ತು ಡ್ರೈ ಫ್ರೂಟ್ಸ್ ಪೂರ ಪಾಡ್ದು ಗ್ಯಾಸ್ ಆಫ್ ಮಲ್ತು ಒಂದು ಅರತಿ ಬೊಕ್ಕ ನಿಕ್ಲಿ ಫ್ರಿಜ್ ಹಿಡ್ದಿಲ್ಲ ಅಲ್ಲ ಫ್ರಿಜ್ ಹಿಡ್ದಿತ್ತೆ ಲಾಯ್ಕ್ ಹಾಪುಂಡು ತಿನ್ರ ಇಷ್ಟಕ್ಕಂತ ಫ್ರಿಜ್ ಹಿಡ್ದಿಂದಾನೆ ಮಸ್ತ್ ಲಾಯ್ಕ್ ಹಾಪುನ ತಿನ್ರ ಅಂಚೆ ಸರ್ವ್ ಮಲ್ಪನಾಗ್ಲ ಚೂರು ಗಾರ್ನಿಷ್ಗೇನು ಡ್ರೈ ಫ್ರೂಟ್ಸನ್ನು ಪಾಡೋದಿಲ್ಲ ಸೊ ಪುಡಾದಿನ ಪೇರ್ದ ಪೊಡಿ ಎತ್ ಲಾಯ್ಕದ ಕೀರ್ ಮನ್ಪುಳಿಂದ ತುಯ್ಯರತ್ತ ನಿಕ್ಕುಲು ಟ್ರೈ ಮನ್ಪುಲೆ ಪುಡಾದಿನ ಪೇರ್ ಹಿಡ್ದು ಮಲ್ತಿನ ಸ್ವೀಟ್ ಎಂಚೊಂಡು ತುಕ್ಯಾನ್ ಫ್ರಿಜ್ ಹಿಡ್ದಿದ್ದಿತ್ತೆ ಒಂಚೂರು ಕೋಲ್ಡ್ ಆವಡಿತ್ತು ಕೋಲ್ಡ್ ಆಗ್ತಿದೆ ಸೂಪರ್ ಉಂಡು ಮಾತಾಡಗಳ ಕೊಟ್ಟು ಅಂಚನಿ ಹಾಯ್ ಪಂದ್ರ 2-3 ಜನ ಬಂತೇರು ಫಸ್ಟ್ ಕಾಮೆಂಟ್ ಓದನ್ಮೆ ಗೀತಕ್ಕ ಸುಷ್ಮಾ ನಾಯಕ್ ಕಂಪ ಭಾಗ್ಯಕಾರಿ ವಿಶ್ ಮಾಡ್ತಿದ್ದ ಬರ್ಡೇಗೆ ಥ್ಯಾಂಕ್ ಯು ಸೋ ಮಚ್ ಬಂತೇರು ಅಂಚನೆ ಸಂತೋಷ ಮಸ್ತು ಕಮೆಂಟ್ ಬಾರ್ದೇರು ಥ್ಯಾಂಕ್ ಯು ಸೋ ಮಚ್ ಸಂತೋಷ ಖುಷಿ ಆಗಿಲ್ಲ ಕಮೆಂಟ್ ತೂದು ಶ್ವೇತಾ ಕೃಷ್ಣ ಬಾತರ ಲಾಯ್ಕ್ ಅಪ್ಪನಿಗೆ ಚೈತ್ರ ಶ್ರೀನಿವಾಸ್ ಕೃಷ್ಣಪುರ ಬಾಬಾ ಭವ್ಯಾಚಾರ್ಯ ನಾ ಇರೆಗ್ ಲವ್ ಯು ಬಂತೇರು ಭವ್ಯಾಚಾರ್ಯ ಲವ್ ಯೂಟ್ಯೂಬ್ ಅಲ್ಲೇ ಕೃಷ್ಣ ಲವ್ ಯೂಟ್ಯೂಬ್ ಅಲ್ಲೇ ಆಯ್ ಬೋರ್ಡ್ ಬಂದಾಗ ಪಾರ್ತಿರುಚಿ ಬೋರ್ಡ್ ಚೆನ್ನಾಗಿ ಎತ್ತರ ಪಾರ್ತಿರುವೆ ಪುಷ್ಪ ಪಂತೇರು 29 ತಾರೀಕು 5 ತಾರೀಕು ಎಲ್ಲಿಯೂರು ಬ್ರಹ್ಮ ಕಳಶೋತ್ಸವಗೆ ನಿಕ್ಲು ಪೋಡಿಗೆ ಮಾಡಿರ್ಲ ನಲ್ಲೆಲ್ಲ ಇದ್ದೇರು ಪೋಪುನಕ್ಲು ಕೂಡ ಪೋಲೆ ಅಂಜನೆ ಸುಶಾಂತ್ ಬೆಳ್ಳಪ್ಪು ದಿವ್ಯ ಗಡಿಯಾರ್ ವಿನೋದ್ ಕೋಟ್ಯಾನ್ ಜಾನಣ್ಣ ಮನೋಹರ್ ಪೂಜಾರಿ ಮೋಕ್ಷ ಸಾಲಿಯನ್ ಗೀತಕ್ಕ ಆಲ್ರೆಡಿ ಲೆಕ್ಕರ್ ಮಾಡಿದಾರೆ 2 ಸಲ ಮಾಡಿದಾರೆ ಜಯಲಕ್ಷ್ಮಿ ಬೊಕ್ಕ ಹರ್ಷಿನಿ ಸವಣೂರು ಬೊಕ್ಕ ಕೃಷ್ಣ ಪ್ರಸಾದ್ ಕುಲಾಲ್ ಆರ್ನ ಆಕ್ಚುಲಿ ಮೇರಡ್ಡೆಕ್ ವೆಡ್ಡಿಂಗ್ ಆನಿವರ್ಸರಿ ಆಕ್ಚುಲಿ ಕಾನಿ ಮನ್ಪರ ಪುನಃ ಗೊತ್ತಿದ್ದಿ ಅದಕ್ಕೆ ಮಂಡ ಚೂರು ಬಿಸಿ ಇತ್ತು ಇನ್ನೇ ವಿಶ್ ಮಾಡ್ತಂದಿಲ್ಲ ಹ್ಯಾಪಿ ವೆಡ್ಡಿಂಗ್ ಆನಿವರ್ಸರಿ ಅರುಣ್ ಕುಮಾರ್ ಬೊಕ್ಕ ಶುಭಲಕ್ಷ್ಮಿಗೂ ಎಲ್ಲ ಜಾಂಡ ಖಂಡಿತ ಎಲ್ಲ ವಿಷಯ ಮಾಡ್ಪೆ ಬಟ್ ಇತ್ತೆ ಅಡ್ವಾನ್ಸ್ ಆದ್ಮೇಲೆ ವಿಶ್ ಮಾಡ್ತಂದಿಲ್ಲ ಹ್ಯಾಪಿ ವೆಡ್ಡಿಂಗ್ ಆನಿವರ್ಸರಿ ಕೃಷ್ಣ ಪ್ರಸಾದ್ ಭಾರತಿ ಸುಧಾಕರ್ ಆಚಾರ್ಯ ಅಂಚನೆ ದಿನೇಶ್ ಪೂಜಾರಿ ಪ್ರತಿಕುಲಾಲ್ ಶಶಿಕಲಕ್ಕ ಸತ್ಯ ಕೃಷ್ಣ ಬಾಬೆ ಸೂಪರ್ ಬಂತೆ ಥ್ಯಾಂಕ್ ಯು ಆನಂದ್ ರವಿರಾಜ್ ವಸುದೇವ ಹಾಯ್ ಕೃಷ್ಣ ಅಂಚನೆ ಅಶ್ವಿನಿ ಹನಿ ಓಲಲ್ ಕೇಂದ್ರ ಹನಿ ಕಾರ್ಲಡುಲ್ಲಲ್ ಸುಜಾತ ಸುಜಿತ್ ತುಳು ಕನ್ನಡ ವ್ಲಾಗ್ಸ್ ಸಾರ್ಪಂತೇರು ಇನ್ನ ವ್ಲಾಗ್ಸ್ ಅಂತ ಓದಿಪ್ಪಂದು ಥ್ಯಾಂಕ್ ಯು ಪವನ್ ಸಾಲೆನ್ ಹಾಯ್ ಕೃಷ್ಣ
ಹಾಯ್ ಅಕ್ಕ ಬಂತೇರೆ ಹಾಯ್ ಹಾಯ್ ಪ್ರಮೀಳಾ ಜಯಲಕ್ಷ್ಮಿ ಬೃಂದಾ ಶೆಟ್ಟಿ ಪುಷ್ಪಲತಾ ಕಿಶೋರ್ ನಾಯ್ಕ್ ಪವನ್ ಸಾಲೆ ಕೃಷ್ಣ ಹಾಯ್ ಮಂತ್ಲ ಕೃಷ್ಣ ಇರ್ದು ಹಾಯ್ ಮಂತಾರೆ ಬಂತೀರ ಪವನ್ ಅಣ್ಣ ಹಾಯ್ ಪವನ್ ಅಣ್ಣ ಬಂತ್ಲೆ ಅಂಚನೆ ಅಶ್ವಿತಾ ಶರತ್ಲ ಕೃಷ್ಣಡ ಹಾಯ್ ಮನ್ಪೆರೆ ಬಂತೀರ ಹಾಯ್ ಅಶ್ವಿತಾ ಅಕ್ಕವನ ಅಶ್ವಿತಕ್ಕ ಓಕೆ ಇಷ್ಟು ಜನ ಕಮೆಂಟ್ ಮಲ್ದಾರು ಓಕೆ ನನ್ನ 2 ದಿನ ಇಂಕ ಹಾಯ್ ಪಂಡ್ರು ಹಾಕೊಂಡು ಇದ್ದ ಗೊತ್ತಿಜ್ಜಿ ಸೊ ಇನ್ನಿತ ವ್ಲಾಗ್ ನೀಡಲೆ ಮುಗಿತಂದಲೆ ನೆಕ್ಸ್ಟ್ ವ್ಲಾಗ್ ಕೂಡ ಆತಿತ್ತು ಯಾಕಂತ ಮಾತೆಲ್ಲ ಖುಷಿ ಪ್ಲೇ ಮಾತ್ರ ಎಲ್ಲ ಖುಷಿ ಜೈ ರಾಧೆ ಕೃಷ್ಣ ಹರಿ ಬೋಲ್ ಮಾತೆರೆಗಳ